ಹಾಯ್ ನಮಸ್ಕಾರ ಯಾನಿಕಲ್ನ ಅರ್ಜುನ್ ಕಾಪಿಕಾಡ್ ದೈಜಿವರ್ಲ್ಡ್ ಮಾತ ವೀಕ್ಷಕರಿಗೆ ಅಬತರ ವಿತ್ ಅಬತರ ಸ್ಟಾರ್ಸ್ಗೆ ಮಸ್ತ್ ಹೃದಯದ ಯಾನಿಕಲನ್ ವೆಲ್ಕಮ್ ಮಲ್ತೊಂದುಲ್ಲೆ. ಸೊ ಇನ್ನಿತ ಸ್ಟಾರ್ನ ಬಗ್ಗೆ ಏನು ಪಣೋದಾಂಡ ಲೈಫ್ ಬೇತೆ ಬೇತೆ ರೀತಿದ ಅಬತರ ಕಟ್ಟೋಡಾಪುಂಡು. ಒಂಜಿ ಸಾಧಕನ ಕಿರೀಟ ತಿಕ್ಕೊಡೊಂದಾಂಡ ನಂಗೆ ತಿಕ್ಕಿನ ಪ್ರತಿ ಒಂಜಿ ಅವಕಾಶನ್ಲ ಫುಲ್ಲಾದ ಯೂಸ್ ಮಲ್ತದು. ಸರ್ವಧರ್ಮದ ಮಹಾನ್ ಕಲಾಭಿಮಾನಿಲ್ನ ಮನಸ್ಸನ್ನು ಗೆಂದಿ ನಂಚಿಂದ ಎಂಕಲ್ನ ಮೋಕೆದ ಎಂಕಲ್ ಮೋಕೆಡ್ ಲೆಪ್ಪು ನಂಚಿಂದ ಯಾನ್ ಮಾಮ ಅಂದು ಬನ್ಪೆ. ಬಟ್ ಇಡೀ ತುಳುನಾಡಿಗೆ ಲಿಟಲ್ ಸೂಪರ್ ಸ್ಟಾರ್ ಸಾಯಿ ಕೃಷ್ಣ ಕುಡ್ಲ ಸರ್ ನಮ್ಮೊಟ್ಟಿಗೆ. ಸೊ ಸಾಯಿ ಮಾಮ, ವೆಲ್ಕಮ್ ಟು ದ ಶೋ. ಥ್ಯಾಂಕ್ ಯು. ಸೊ ಲೈಫ್ ನಮ್ಮ ಪ್ರತಿಯೊಂದು ರೀತಿದ ಅವತಾರನೇ ರೇಸೆ ರಿಯಲ್ ಲೈಫ್ ಮಾಮನ ಅವತಾರ ಎಂಜ ಇರ್ ಜಾಬಿಯಲ್ ಅದು ಉಪ್ಪಾರ ಅತ್ ಟೆನ್ಷನ್ ಉಪ್ಪಾರ ಅತ್ ಮಸ್ತ್ ಫನ್ ಲವಿಂಗ್ ಅದು ಉಪ್ಪಾರ ಅತ್ ಸೀರಿಯಸ್ ಎಂಚ ಉಪ್ಪಾರ ಇರ್ ಈಜು ಪೂರ ಮಿಕ್ಸ್ ಉಪ್ಪುಂಡು. ಪೂರ ಪಣ್ಣಿನ ಪೂರ ವಿಚಾರ ಎಲ್ಲ ಮಿಕ್ಸ್ಡ್ ಉಪ್ಪುಂಡು. ಅವರ ಟೆನ್ಷನ್ ಇತ್ತನೆಲ್ಲ ನಮ್ಮ ಖುಷಿ ಖುಷಿಟ್ಟು ಉಪ್ಪೋಡಾಪುಂಡು ಅವೇ ಒಂದು ಜಾಬತ್ತಾರ. ಅವರ ಖುಷಿ ಮೂಮೆಂಟ್ ಇಡ್ಲ ಅವರ ಬೆಚ್ಚ ತೋಚ್ಪೋಡಾಪುಂಡು ಅವಳ ಒಂದು ಜಾಬತ್ತಾರ. ಅಂಜ ಪೂರ ಫೇಸ್ ಬೇತೆ ಬೇತೆ ನಮ್ಮನೆದ ಫೇಸ್ ಉಪ್ಪುಂಡು ಒಂಜಿ ಮೂಡ್ ಉಪ್ಪುಂಡು. ಆ ಮೂಡನ್ನು ಬಟ್ ನಂಗೆ ತೋಚ್ಪಾರ ಆಪುಜಿ ಅವು ನಿಜ ತೂರ ನಾವು ಆಬತ್ತಾರ ನಮ್ಮ ಕೆಲವರು ತಿಕ್ವೇರು ಆಗ್ಲೇ ತೆಲ್ಪೇರ ಮನಸ್ಸು ಉಪ್ಪುಚಿ ನಂಗೆ ಆಂಡ ಸನ್ನಿವೇಶ ನಮ್ಮ ಓ ಎಂಚ ಭಾರಿ ಕೆಲವರು ಒಣಸು ಅನ್ಬೋದು ನಾವು ಸೆಡ್ ಆದ ಪೂಜಿ ಭಾರಿ ಪುಗಾರು ನಾವು ಪೂರ ನಮ್ಮದು ಅಬತಾರನೇ ತೂರ ಪುನಃ ಅಬತ್ತಾರನೇ ಭಾರಿ ಒಂಜಿ ಭಾರಿ ಪೊರ್ಲುದ ಒಂಜಿ ಟೈಟಲ್ ಅವು ಡ್ರಾಮಾ ಡೀರೆಗೆ ಎಂಚ ಪಂಡ ಐ ವಾಂಟ್ ಟು ನೋ ಇರಗ ಎಂಚ ಆಪುಂಡು ಇತ್ತ ಜನಕ್ಲೆನ್ ಆತ ಎಂಕ ಬಾರಿ ಎಂಕ ಒಂಜಿ ಕ್ಯೂರಿಯಾಸಿಟಿ ಅವು ಇತ್ತ ಒಂಜಿ ಸಾರ ಕಟ್ಲ ಜನಕ್ಲೆನ್ ಎದುರುಡು ನಿಕುಲ್ ಪರ್ಫಾರ್ಮ್ ಮನ್ಪಾರ್ ಅಪಗ ವಾ ಎನರ್ಜಿ ಪುಂಡು ಇರಡ ಅಂದ ಅವು ವಿಷಯ ಇಂಚಿನ ಮನ್ನಾಗ ಸ್ಪೆಷಲಿ ನಮ್ಮ ಇಂಚಿನ ಅಲ್ಟಿಮೇಟ್ ನಮ್ಮ ಏನು ನೋಡು ನಮ್ಮ ಆರ್ಟಿಸ್ಟ್ ಆದ ಪುಟ್ಟು ದಿನ ನಮ್ಮ ಎಂಟರ್ಟೈನರ್ ಕರೆಕ್ಟ್ ನಮ್ಮ ಜನಕ್ಲೆನ್ ಎಂಟರ್ಟೈನೇ ಮನ್ಪೋಡು ಇಂಚಿನ ಬೇನೆ ಬೇಜಾರ್ಲು ಒಪ್ಪಾಡು ಅವು ಒಂಜಿ ಮಂಡ್ಯಡ್ ಕುಲ್ಲುದು ಬೋತು ನಂಗೆ ಭಾರಿ ಬೇಗ ಬೈದೆ ಅಂಚದು ಬೊಕ್ಕೊಂಜಿ ನಮ್ಮ ನನವರೇನು ತೆಲ್ಪೋಡು ನಮ್ಮ ಸುರುಕು ತೆಲ್ಪೋಡಿಗೆ ಕರೆಕ್ಟ್ ಡೆಫಿನೆಟ್ ನಮ್ಮ ಸಂತೋಷ ಅಡಿತನ ಮಾತ್ರ ನಮ್ಮ ನನ್ನವರಿಗೆ ಸಂತೋಷ ಪಟ್ಟರೆ ಕರೆಕ್ಟ್. ಸೊ ಅವು ಮಸ್ತ್ ಬೇಸಿಕ್ ಪಾಯಿಂಟ್ ಸೊ ಅವೇನು ಇರೋ ಒಂದು ಕೀ ಆದ ದೀವೊಂದು ಫ್ಯಾಂಟಾಸ್ಟಿಕ್ ಮಾಮ. ಸೊ ಈತ ಇರ್ನ ಲೈಫ್ದ ಈತ ಮತ್ತು ಅಬತಾರದ ಬಗ್ಗೆ ಇರ್ ಪಂಡರ್ ಎಂಕ್ಲೆ. ಸೊ ಅಬತಾರ ಅಂತ ಬಂದ್ಬೋದು ಇಟ್ಸ್ ಅ ಜರ್ನಿ. ಸೊ ಈ ಜರ್ನಿ ಆಯ್ಬಕ್ಕ ನಮ್ಮ ಸಿನಿಮಾ ಇತ್ತ ಅಬತಾರ ನಂಗೆ ಗೊತ್ತು. ನಮ್ಮ ಶೂಟಿಂಗ್ ಸೆಟ್ ನಮ್ಮ ಎಂಚಿನ ಮತ್ತು ಗಮ್ಮತ್ ಮಲ್ದ ಪೂರ ಗೊತ್ತು. ಸೊ ಜನಕ್ಲೆ ಗೊತ್ತಾಯಿರಗೋಸ್ಕರ ನಮ್ಮ ಅಬತಾರ ಟೀಮ್ ಒಂದು ಎಲ್ಲಿ ಇರ್ನ ಬಗ್ಗೆ ಒಂದು ವಿ ಟೀಮ್ ಅಲ್ದ. ಸರಿ. ಸೊ ಆ ವಿ ಟೀಮ್ ಅವರ ತೂದು ಬರ್ಕ ಸರಿ. ಹಿಯರ್ ವಿ ಗೋ. ಸೊ ಇರ್ನ ಎಕ್ಸ್ಪೀರಿಯನ್ಸ್ ನಮ್ಮ ಅಬತಾರದ ಸೆಟಡಿ ಎಂಚೆ ಎತ್ತಿರು ಮಾಮ ಏತ್ ಜಾಲಿ ಆದಿತ್ತು. ಜಾಲಿದ ವಿಷಯ ನಮ್ಮ ಪನೇರ್ನೇ ಇದ್ದಿ ನಮ್ಮ ಅವು 25 ವರ್ಷ ಏನೋ ಬೈದೆ ತಂಡದ್ದು ಏನಾಡ್ದವ್ರು ನಮ್ಮ ಈ ಗ್ರೂಪ್ ಸೇರ್ನೇ ಒಂಜಿ ಜಾಲಿ ಕರೆಕ್ಟ್ ಐತ ವಿಷಯ ಪಾತ್ರ ಸ್ಪೆಷಲಿ ಅಬತಾರದ ಏನಪ್ಪ ಅನ್ಪಂದ ಹೆಂಗೆ ಅಜು ಈ ಡೈರೆಕ್ಷನ್ ಮಂತಿನ ಬಂದಾಗ ನೆಡ್ದುಂಬುಲ ನೀನು ತೂತೆ ಅಫಿಷಿಯಲಿ ಡೈರೆಕ್ಟರ್ ಆಗಿ ನೆಟ್ ಆತೆ ನೆಡ್ದುಂಬುಲ ಈ ಡೈರೆಕ್ಷನ್ ಮಂತೊಂದು ಬೈದಿನಿ ಹೆಂಗೆ ಭಾರಿ ಅನ್ನೋಲ್ಲ ಹಿಡಿತೀನಿ ಅಫಿಷಿಯಲಿ ಏಪ ಅನೌನ್ಸ್ಮೆಂಟ್ ಕೊರ್ಪ ಅವು ಅಟ್ಲೀಸ್ಟ್ ನೆಟ್ ಅಂಡಲ್ ಕೊರಿ ಅವು ಮಸ್ತ್ ಒಂಜಿ ಖುಷಿ ಖುಷಿ ಐಡ್ಬೇಕು ಏಪ ಒಂಜಿ ಮಸ್ತ್ ಚಾಲೆಂಜ್ ಆದ ಪನ ನಂಗೆ ಮಸ್ತ್ ಈ ತುಳು ಇಂಡಸ್ಟ್ರಿದಾಗಲಿ ಮಸ್ತ್ ಒಂಜಿ ಡಿಫಿಕಲ್ಟ್ ಒಂಜಿ ಸಿಚುವೇಶನ್ ಡೆಫಿನೆಟ್ಲಿ ಪ್ರತಿಯೊಂದು ಐತೆ ಎಲ್ಲ ಒಂಜಿ ಮೇಕರ್ ಏನೇ ಇರ್ತಾವ್ರ ಅವು ಐತ ಪೇನ್ ಇಂಚಿನ ನಂಗೆ ಅರ್ಥ ಕರೆಕ್ಟ್ ಮಸ್ತ್ ಆರ್ಟಿಸ್ಟ್ನಾಗಲಿ ಅವು ಗೊತ್ತಿಜಿ ಮಸ್ತ್ ಸುಲಭದ ತೂಪೇರು ಅವೇನು ಐಕ್ ಕಮೆಂಟ್ಸ್ ಮನ್ಪೇರು ಅಂಡ್ ಚಾಲೆಂಜ್ ಇಂಚಿನ ಒಂದು ಫೇಸ್ ಮಂತೊಂದಿಲ್ಲ ಬಣ್ಣ ನಮಗೆ ಗೊತ್ತು ಅವೇನು ಪೂರ ವ್ಯೂ ಪಾಯಿಂಟ್ ಆಲೋಚನೆ ಮನ್ಪುನಾಗ ನಮ್ಮ ಅವೇನು ಆ ಒಂದು ಪ್ರಾಡಕ್ಟ್ನ ಏತು ಚಾಲೆಂಜ್ ಆದ ನೀ ದೆತ್ತೊಂದ ಅಲ್ತಿರ್ದೆ ಓ ಪ್ರೀ ಪ್ರೊಡಕ್ಷನ್ ಸ್ಕ್ರಿಪ್ಟ್ ಮನ್ಪುನಾಗನೆ ಅವು ಹೆಂಗೆ ಖುಷಿ ಆಯ್ನಿ ಒಂಜೇ ಲೊಕೇಶನ್ ಆಪನಂಚಿನ ದಯಬನಾಗ ಅವು ಬೋರ್ಡ್ ಮಸ್ಟ್ ಇತ್ತೆ ನಂಗೆ ಮಸ್ಟ್ ದಯಬನಾಗ ಕೋಟಿಗಟ್ಟಲೆ ಬಜೆಟ್ ಪಾಡ್ದಲ್ಲ ಮಂತದಾಂಡು ಪಿಕ್ಚರ್ ಪೂರ ಮಂತದಾಂಡು
ಸೊ ನಮ್ಮ ಉಂತರಜ್ಜಿ ಮಂತೊಂದು ಎಕ್ಸ್ಪೆರಿಮೆಂಟ್ ಮಂತೊಂದು ಪೋಪಿನ ವಿಷಯವು ಸೊ ಆ ಒಂಜಿ ಟ್ರೈ ನಿನ್ನ ಇಂಕ್ ಮಸ್ತ್ ಖುಷಿ ಥ್ಯಾಂಕ್ ಯು ಸೊ ಮಚ್ ಅವಳ ಡಬಲ್ ಕ್ಯಾಮರಾ ನಮ್ಮ ಯೂಸ್ ಮಂತೊಂದು ಡಬಲ್ ಕ್ಯಾಮರಾ ಯೂಸ್ ಮಾಡಿ ಸೊ ಮಸ್ತ್ ಚಾಲೆಂಜಿಂಗ್ ಪಂಡ ಮಸ್ತ್ ಕಮ್ಮಿ ಡೇಸ್ ಅಚೀವ್ ಮಾಡಿ ಅವು ಮಸ್ತ್ ಇಂಪಾರ್ಟೆಂಟ್ ಸೊ ಮಾಮ ಇತ್ತ ಹೆಂಚಿನ ವಿಷಯ ಅಂದ ಪಂಡ ನಮ್ಮ ಅಬತರ ಅಂದ ಪಂಡ ಜಾಲಿ ನಮ್ಮ ಸೆಟ್ ಇರ್ಲ ಜಾಲಿ ಮಲ್ದ ಇತ್ತ ಪ್ರಮೋಷನ್ ಆನಾಗಲ್ಲ ಜಾಲಿ ಬಂತೊಂದಲ್ಲ ಸೊ ನಮ್ಮ ಅಬತರ ಸ್ಟಾರ್ಸ್ ಮೇನ್ ಇಂಟೆನ್ಷನ್ ಏನು ಇಡ ಪಾತ್ರ ನಿಂತಿಲ್ಲಕನೆ ನಮ್ಮ ಒಂಜಿ ಎಲ್ಲಿ ಗೇಮ್ ಲಗೊಬ್ಬ ಮಾಮ ಅಂಚ ನಮ್ಮ ಒಂಜಿ ಅಬತರದ ಗೇಮ್ ಝೋನ್ಗೆ ಪೋಯದೆ ರೆಡಿ 1 2 3 ಲೆಟ್ಸ್ ಗೋ ಸೊ ಗೇಮಿಂಗ್ ಝೋನ್ ದಾದ ಅಂದ ಪಂಡ ಇತ್ತ ನಮ್ಮ ಇಸ್ಪಿಡ್ದ ಕಾರ್ಡ್ಸ್ ಉಂಡು 8 2 3 4 5 6 ಅಂಚ ನಮ್ಮ ಕೈಟ್ ಇತ್ತ ಡೈಸ್ ಉಂಡು ಸೊ ಬಕ್ಕೊಂಜಿ 4 ಅಮೃತ ಉಂಟು ಎಂಚಿನ ಎಂಕಲ ಗೊತ್ತಿದ್ದೆ ದೀತೇರು ಅಮೃತನೇ ಪನ್ಪೇರ್ ಹಾಕುಲ್ಲ ಇಂಚ ಬಟ್ ಇತ್ತ ವಿಷಯ ಎಂಚಿನ ಅಂದ್ಪಂಡಮ್ಮ ಯಾನೊಂಜಿ 30 ಸೆಕೆಂಡ್ಸ್ ಟೈಮ್ ಕೊರ್ಪೆ ಈ 30 ಸೆಕೆಂಡ್ಸ್ ಟೈಮ್ ಡೀರ್ ಡೈಸ್ ಪಾಡೊಂದೇ ಪೋಡು ಪ್ರತಿಯೊಂದು ಸತಿ ಡೈಸ್ ಪಾಡ್ನಾಗ ಓ ನಂಬರ್ ಬರ್ಪುಂಡ ಅವೇ ನೀರು ಮರ್ತೊಂದು ಪೋಡ್ ಸೊ ಮ್ಯಾಕ್ಸಿಮಮ್ 30 ಸೆಕೆಂಡ್ಸ್ ಇರ್ ಮರ್ತಾರಂದಂಡ ಯಾನ್ಲ ಇರ್ಲ 2 ಜನ ದೇಟ್ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಇತ್ತೆ ಯಾನ್ ಪಾಡೊಂದಿತ್ತಿಲ್ಲಕನೆ ಯಾನ್ ಅವೇನು ಮಸ್ತ್ ಮುಚ್ಚೊಂದು ಬರ್ತಂದಾಂಡ ಯಾನ್ ವಿನ್ನರ್ 30 ಸೆಕೆಂಡ್ಸ್ ಸೊ ಈರ್ 30 ಸೆಕೆಂಡ್ಸ್ ಹೈಯೆಸ್ಟ್ ಮುಚ್ಚರ್ನಲ್ಲ ಈರ್ ವಿನ್ನರ್ ಸೊ ಏರು ಸೋಪೇರ ಅಕ್ಲಿಗೆ ಅಮೃತ ಬರ ತಿಕ್ಕೊಂಡು ಒಂದು ಎಡ್ಡೆಗೆ ದೀತಿನ ಕೆಟ್ಟಾರ್ನೆ ಅಬತರ ಕೆಟ್ಟಾರ್ನೆ ದೀತಿನಿ ಸೊ ನೆಟ್ ಕುಡೊಂಜಿ ಎಲ್ಲಿ ಒಂಜಿ ದಾದೊಂಡು ಪಂಡ ಈ ಅಮೃತನ್ ನಮ್ಮ ಪರಿಯಂಡ ಬಾಟಮ್ ಸಿಪ್ 5 ಸೆಕೆಂಡ್ ನಮ್ಮ ಎಕ್ಸ್ಪ್ರೆಷನ್ ಚೇಂಜ್ ಆಯ್ರಜಿ 5 ಬಕ್ಕ ಅವಡು ಓಲ್ಲ ಮಿನಿ ಆಂಡ ಕುಡೊಂಜಿ ಗ್ಲಾಸ್ ಬರೋಡು ಕೂಡ ಬರೆಯ ಆ ಮಕ್ಕಳು ಮಾತು ಅಬತರ ಕಟ್ಟವ ನಂಚಿನ ರೂಲ್ಸ್ ಸೊ ನಾವು ಸ್ಟಾರ್ಟ್ ಮಾಡ್ಬೋದ ಮಂಜಿಗೆಲ್ಲ ತೊಂದರೆ ಅದು ಉಪ್ಪಂದು ನಾನು ಅಬತರ ಎಲ್ಲ ಕಾರ್ಡ್ ಬೋನಪುರ ಅಬತರ ಕಟ್ಟಣ ಬಾರಿ ಮಂಗ ಅಂಚ ಈರು ಸ್ಟಾರ್ಟ್ ಮಾಡ್ಬಿಡ ಎಸ್ ಯಾನೇ ಸ್ಟಾರ್ಟ್ ಈರಿ ಓಕೆ ರೆಡಿ ಸೊ ವಿ ಆರ್ ಸ್ಟಾರ್ಟಿಂಗ್ ದ ಗೇಮ್ ಸೊ ಟೈಮ್ ಯಾನ್ ಪನ್ಪ ಮಾಮ ಎಸ್ ಸೊ ದ ಟೈಮ್ ಸ್ಟಾರ್ಟ್ಸ್ ನೌ 4 5 4 ಆಜಿ ಮಾಮಗಳು ಪರ್ಪುನ ಪೋಡಿಗೆ ಆಜಿ ಇಜ್ಜಿ 5 ಆಜಿ 3 2 1 and ಓ ಮೈ ಗಾಡ್ ಮಾಮ ಖಾಲಿ ಒಂಜೆ ನೀರು ಇಂಚ ಮಂತ ನೆಂಚ ಅಂಕೆ ಪರ್ರ ತಿಕ್ಕೊಂಡು ಅಂದಿತ್ತೆ ಸೊ ಇತ್ತೆ ಯಾನ್ ಸ್ಟಾರ್ಟ್ ಮಾಡ್ತ ಸೊ ಇತ್ತೆ ಮಾಮನ ಖಾಲಿ ಒಂಜೆ ಕಾರ್ಡ್ ಒರಿದೀನಿ ಇತ್ತೆ ಎನ್ನ ಟರ್ನ್ ಸ್ಟಾರ್ಟ್ ಒಂಜೆ 4 5 2 3 ಬಾಲಾಜಿ ಅಯ್ಯೋ ಅಯ್ಯೋ ಒಂಜಿ ಎಂಕಲ್ ವಿರೋಧ ಪಕ್ಷದ ವಿರೋಧ ಪಕ್ಷದ ಸೆಟ್ಟಿಂಗ್ ದಲ್ಲ ಕಸೋ ಮಾಮ ಒಂಜಿ ಗ್ಲಾಸ್ ಬರತ್ತ ಅದು ಒಂಜೇ ಗ್ಲಾಸ್ ಪರ್ರೆ ಮಾತ್ರ ಎಕ್ಸ್ಪ್ರೆಷನ್ ಚೇಂಜ್ ಆನಂದಾಂಡ ಕೂಡ ಬರ್ರೆ ಎಕ್ಸ್ಪ್ರೆಷನ್ ಚೇಂಜ್ ಮನ್ಪೇರೆ ಅವು ಚೇಂಜ್ ಮನ್ಪೇರೆ ನಿಜ ಮಾಮ ಅಪ್ಪಣ ಆತ ನರಕ ಉಪ್ಪು ಅದು ಪಂತಿನ ಲೆಕ್ಕ ಎಕ್ಸ್ಪ್ರೆಷನ್ ಚೇಂಜ್ ಅದೇ ಅಂಚ ಅಂತೀನಿ ಈ ಹಿಂಸೆ ಕೊರೊಡನ್ನ ನಿಕ್ಲೇನಲ್ಲೇ ಇದ್ದೀನಿ ನನಗೆ ಅಂದ ಚೆಕ್ ಫಿನಿಶ್ ಮಾಡ್ಕೊಡು ಸಂದೆ ಅನ್ನಕ್ಲಿಗೆ ಬೈಟ್ಸ್ ಮೊಬೈಲ್ ಬಂತು ಹೆಂಗೆ ಈ ನರಕ ಬೋಡ್ತುನಾ ಕಿಲೋಮೀಟರ್ ಬರ್ತದೆ ಸೋಕು ನಾವು ಅಂಚುಂಟು ಇಂಜಿನ ಸೋಕು ಎಕ್ಸ್ಪ್ರೆಷನ್ ಚೇಂಜ್ ಮಾಡ್ತದೆ ಲಾಸ್ಟ್ ಒಂಜಿ ರಡ್ಡು ಮುಕ್ಲಿ ಅಂಡಲ್ಲ ಬಂದ ರೆಡಿ ರೆಡಿ ಯಾವ ಸೊ ಈ ಗೇಮ್ ಯಾನ್ ವಿನ್ ಆಯ್ನು ಮೆನ್ನ ಬತರ ಉಂದಾಂಡು ಮಾತ್ರ ಇದು ಬುಲ್ಪುಂದೆ ಸೊ ಮಾಮ ಇತ್ತದ ಗೇಮ್ ಯಾನ್ ವಿನ್ ಸೊ ನಮ್ಮ ನೆಕ್ಸ್ಟ್ ನಮ್ಮ ಹಿಂದಕ್ಕೆ ಪೋಯ್ ನೆಕ್ಸ್ಟ್ ಗೇಮ್ ಅದು ಅವು ಬೇತೆ ಗೇಮ್ ಎನ್ನಲೆ ಕೂಡ ಬೇತೆ ಬಿಟ್ಟು ಚಂದ್ಗೆ ದುವೆ ಗೊಬ್ಬು ಚಾನ್ಸ್ ಇಜ್ಜು ಎನ್ನನು ನಿಕ್ಕಲು ಐನು ಪರ್ಪದು ಈತ ನೆಟ್ ಯಾನೇ ಗೆಂದೋಡು ಈ ಪರೋಡವೇನು ತೂಕವು ಅಂದ ದುವೆ ಗೊಬ್ಬುಗ ಅವಳ ಸ್ಟಾರ್ಟ್ ಸ್ಟಾರ್ಟ್ ರೆಡ್
ಬರಡು ಅಯ್ಯೋ ಏನು ಊಜಿ ಆಜಿ ಬಲ ನಾಲು ಆಂಡ ತೋಡು ಒಂಜೋರಿದ್ದು ರೆಡಿ ಮಾಮ ಟೈಮ್ ಸ್ಟಾರ್ಟ್ಸ್ ನೌ ಒಂಜಿ ಮೂಜಿ ಐನು ரெண்டு நாலு ಒಂದು ಪಂಡದ ದೇವಿಲ್ಲ ಪಂಡ ಎಂಕಿ ಹಿಂಸೆ ಕೊರ್ನ ದೇವರಿಗೆ ಖುಷಿ ಪರೋಡು ಅಂದ ಓ ಐಕ 5 ಸೆಕೆಂಡ್ ಉಂಡ ಗರ್ವ ಕಟ್ಟರುಂಡು ಸಾರಿ ಆಯ್ಜ ಓರನೆ ಭಯಂಕರ ಇತ್ತು ನೋವು ಜೀರ್ಣ ಮಾತು ಆವತ್ತೆ ಅಮ್ಮ ಸಾರಿ ಡೌಟಿಂಗ್ ಅವೆಲ್ಲ ಕ್ಲಿಯರ್ ಗೊತ್ತ ಡೌಟ್ ಹೊರದೆಪ್ಪಲೇಂದೇನು ಹೊರದೆತ್ತು ನಮ್ಮ ಚಾಟ್ ಶೋಗು ಬರೋದು ಸೊ ನಮ್ಮ ಚಾಟ್ ಶೋಗು ಬರೋದು ನಮ್ಮ ಒನ್ ಆಫ್ ಮೈ ಫೇವ್ರೆಟ್ ಪರ್ಫಾರ್ಮೆನ್ಸ್ ಇರ್ನ ನಮ್ಮ ಗಿರೀಶ್ ಕಾಸರವಲ್ಲಿ ಸರ್ ಗುಲಾಬಿ ಟಾಕಿಸ್ಟ್ ಈರೊಂಜಿ ಅಭಿನಯ ಮಲ್ತಿತ್ತಾರೆ ಸೊ ಐತ ಎಕ್ಸ್ಪೀರಿಯನ್ಸ್ ಎಂಕ್ಲೆ ಪನ್ನೆ ಅವಂಜಿ ಅರ್ನ ಅವೇನ ಒಂಜಿ ದದನ ಆಶೀರ್ವಾದ ಇಂಕ ಒಂಜಿ ಆ ನೆಟ್ಟು ತಿಕ್ಕಿನಿಂದೆ ಪನೊಲಿಯನ್ ಅದೇ ಅರ್ನೊಟ್ಟಿಗೆ ವರ್ಕ್ ಮನ್ಪನೊಂಜಿ ದಪ್ಪನ ಆ ಮನುಷ್ಯಡು ಒಂಜಿ ಸರಡ ಮಸ್ತ್ ಕಲ್ಪೆರ ಒಂಜಿ ಆತುಂಡು ವಿಚಾರಲು ಅರು ಏತೋ ಸರ್ತಿ ಸ್ವರ್ಣ ಕಮಲ ದೇದಿನಾರು ನ್ಯಾಷನಲ್ ಅವಾರ್ಡ್ ದೇದಿನಾರು ಆರು ಪಿಕ್ಚರ್ ಮಂತೆರಂದಾಂಡ ಅವಾರ್ಡ್ ಕಟ್ಟಿಟ್ಟು ಬುತ್ತಿ ಅಂಚ ಅರ್ನ ಮೇಕಿಂಗ್ ಸ್ಟೈಲ್ ಆ್ಯಂಡ್ ಅರಡ ಒಂಜಿ ಡಿಸಿಪ್ಲಿನ್ ಯಾನು ಕಲ್ತೀನಿ ನಾನು ಒಂಜಿ 10-15 ದಿನ ಇತ್ತೆ ಬೈಂದೂರು ಸ್ವಲ್ಪ ಶೂಟಿಂಗ್ ಆರು ಒಂಜಿ ಅಪ್ಪ ಕನ್ನಡ ಪುರ ಇತ್ತ ನಮ್ಮ ಒರ್ಮ ಗಂಟೆ ಅಂದ ನವಲು ಪುರ 6 o'clock ಕಾಲ್ ಶೀಟ್ ಇಪ್ಪು ಕಾಂಡೆ 6 o'clock 4 ಗಂಟೆ ಪುರ ಆರ್ಟಿಸ್ಟ್ ಲಕ್ಕವೇರು ಹಾಂ ಎಂಕುಲು ಲೊಕೇಶನ್ ಪೋಪ್ನೇಡು ದುಂಬು ಆರು ಅವ್ರು ಸೆಟ್ ಉಡುಪೇರು ಅವಲ ಒಂಜಿ ಚೂರು ದಲ ಗಡಿಬಿಡಿಜ್ಜರಿ ಯಾನ್ ಫಸ್ಟ್ ಬೈದೆ ನಾನು ಬಾಕಿದಾಗ ನನ್ನ ಬರೋಡು ಬಂದ್ಪು ರುಟೀನು ಆರು ಸೆಟ್ ಉಡುಪೇರು ಬೊಕ್ಕ ಪೂರೆಲ್ಲ ಎದ್ದುಕೊಂಡು ಸ್ಟಾರ್ಟ್ ಮಾಡ್ಪೇರು ಪರ್ಫಾರ್ಮೆನ್ಸ್ ಇರೆಗೆ ಎಂಚ ಹೆಲ್ಪ್ ಆಡ್ಮ ಮಾರ್ನ ಇನ್ಪುಟ್ಸ್ ಮಸ್ತ್ ತಿಕ್ಕೊಂಡಿತ್ತಂಡೆ ಅಂದು ಎಂಕೊಂಜಿ ಅರ್ನ ಒಂಜಿ ಎಂಕೊಂಜಿ ಮಸ್ತ್ ಆರು ಒಂಜಿ ಸರ್ಟಿಫಿಕೇಟ್ ಕೊರಿಯರ್ ಪನ್ನ ಆರಿಗೆ ಒಂಜಿ ಆರ್ಟಿಸ್ಟ್ ಇತ್ತೆ ರೈಟ್ ಆರು ಸೀರಿಯಲ್ ಆರ್ಟಿಸ್ಟ್ ಆರಿಗೆ ಆ್ಯಕ್ಚುಲಿ ಒರ್ಮ ಗಂಟೆದ ಬಸ್ ಎಂಕುಲು ಓಲ ಒಂಜಿ ದ್ವೀಪಡುಲ್ಲ ಆರು ಅಲ್ತರ್ದು ಓಡಾಡು ನೆಕ್ ಬತ್ತದು ಬೈಂದೂರ್ದು ಉಡುಪಿ ಬತ್ತ ಬಕ್ಕ ಬ್ಯಾಂಗ್ಳೂರು ಬಸ್ ಬತ್ತುಡು ಸೊ ಆ ಒಂಜಿ ಶಾರ್ಟ್ ದೆಪ್ಪೆರ ಇತ್ತಂಡು ಏಲರನ ದನ ಆತನು ಮೆಸೋಸೇಟ್ ಬರ್ತಾರೆ ಕೊರಿ ಶೀಟ್ ಸರ್ ಈ ಥರ ಇದೆ ಇಷ್ಟಿದೆ ಇದರಲ್ಲಿ ಯಾರು ಆಪೋಸಿಟ್ ಕೇಂದ್ರ ಅದು ಪಂಡಿರು ಸಾಯಿ ಕೃಷ್ಣ ಅವರು ಬಿಡ್ರಿ ಅವರೆಲ್ಲ ಸಿಂಗಲ್ ಟೇಕ್ ಆರ್ಟಿಸ್ಟ್ ಒಂದು ಅರ್ನ ಅರೆಗೆ ಹಿಂಗೆ ಗೊತ್ತಿದ್ಯಾ ಪಿರೌಡ್ ಇತ್ತೇನು ಆರು ಯಾನು ಇಜ್ಜಿ ಪಂಡದು ಫಂಡಿನ ಸೊ ಆತು ಮಲ್ಲ ಡೈರೆಕ್ಟರ್ನ ಬಾಯ್ಡ್ ಹೆಂಗೆ ಒಂಜಿ ತಿಕ್ಕಣ ಒಂಜಿ ಬಾರಿ ಫೀಲ್ಮ್ ಪಂಡ ನಮ್ಮ ಅತ್ ಇಟ್ ಈಸ್ ಅ ಬಿಗ್ ಕಾಂಪ್ಲಿಮೆಂಟ್ ದಾಯಗಂದ ಪಂಡ ಒಂಜಿ ಡೈರೆಕ್ಟರ್ಗೆ ಅವು ಮಸ್ತ್ ಇಂಪಾರ್ಟೆಂಟ್ ಆಪಣ ಒಂಜಿ ಕಲಾವಿದೆ ಆ ಪಾತ್ರಗು ಏತ್ ಅಕ್ಲ ಇನ್ಪುಟ್ ಕೊರ್ದಾವಿನ ಎಡ್ಡೆ ಮನ್ಪೇರ್ ಅವು ವೆರಿ ಇಂಪಾರ್ಟೆಂಟ್ ಐತ ಒಟ್ಟಿಗೆ ಒಂಜಿ ಕಾನ್ಫಿಡೆನ್ಸ್ ಬರ್ಪುಂತುಲೆ ಡೈರೆಕ್ಟರ್ ಅವು ಒಂಜಿ ಆರ್ಟಿಸ್ಟ್ಗೆ ಮಲ್ಲ ಅವಾರ್ಡ್ ಸೊ ಕುಡೊಂಜಿ ಎಂಕ್ ದಾದ ಕೇಂದ್ರ ಅಂದು ಪಂಡ ಮಾಮ ಈರ್ ಆಸ್ ಅನ್ ಡೈರೆಕ್ಟರ್ ಇರೆಗೆ ಎಂಚ ಫೀಲ್ ಆತನ ಅಬತಾರ ಸಿನಿಮಾ ಲೈಕ್ ಎಂಚ ಬೈದನಂದ ಇರೆಗೆ ಅಂಚ ಫೀಲ್ ಆಪುಂಡು ಜಂಕ್ ಬಾರಿ ಖುಷಿ ಅಂದ ಬಂದಾಗ ಒಂಜಿ ಅರ್ಜುನ್ ಇನ್ನ ಒಂಜಿ ಫಸ್ಟ್ ಡೈರೆಕ್ಷನ್ ಬೊಕ್ಕ ಈ ಒಂಜಿ ಕಟ್ಟೊಂದಿನ ಟೀಮ್ ನಿಕ್ ಆ ಟೀಮ್ ಮಸ್ತ್ ಇಂಪಾರ್ಟೆಂಟ್ ಡೆಫಿನೆಟ್ಲಿ ಅವು ಪ್ರತಿ ಊರಿಲ್ಲ ಐಟು ಪುದರ್ ಪಂಡ್ರ ಪಂಡೋರೇನ ಬುಡ್ದು ಪೋ ಈತ ನಮ್ಮ ಕಜೆ ಆದಿಪ್ಪು ನಮ್ಮ ವಿಕ್ಕಿ ಆದಿಪ್ಪು ಅನೂಪ್ ಸಾಗರ್ ಆದಿಪ್ಪು ಅತ್ನಾಡ ಪೂರ ಸನ್ನಿ ಗುರು ಇತ್ತೆ ಅವಾಗ ಪೂರ ನಿಕ್ಲ ಎಂಚ ಆತನ ನಿಕ್ಕ ಒಂಜಿ ನಿಕ್ ಟೆನ್ಷನ್ ಐತಿ ಮೈನ್ ಉಪ್ಪುನ ಡೈರೆಕ್ಟರ್ ನಕ್ಲೆಗೆ ಅವು ಯಾಕಲು ಟೆನ್ಷನ್ ಇಪ್ಪಂದೆ ಸೆಟ್ ಉಡುಪೋಡು ಎಕ್ಸಾಕ್ಟ್ಲಿ ಅವು ಮಸ್ತ್ ಇಂಪಾರ್ಟೆಂಟ್ ಅವು ಟೆನ್ಷನ್ ಉಪ್ಪೆರೆ ಬಲ್ಲಿಂದಾಂಡ ಐಕ್ ಕಾರಣ ಅಸೋಸಿಯೇಟ್ ಅಸಿಸ್ಟೆಂಟ್ಸ್ ನಕ್ಲೆ ಮಸ್ತ್ ಇಂಪಾರ್ಟೆಂಟ್ ಸೊ ಎಂಕ್ ಅವು ಮಸ್ತ್ ಖುಷಿ ಆಯ್ತು ಅಂಚದ ಯಾನ್ ನಿಕ್ಲೇನು ಅಬ್ಸರ್ವ್ ಮಂತೊಂದಿತ್ತೆ ನಿಕ್ಲು ಏತ್ ಕಂಫರ್ಟೇಬಲ್ ಝೋನ್ ಉಳ್ಳಾರ ಆತ್ ಫೀಚರ್ ಕಂಫರ್ಟೇಬಲ್ ಪೋಪುಂಡು ಅದೇ ಅಂಚದ ಯಾನ್ ಅವೇಂತು ಯಾ ನಿನ್ನ ವರ್ಕಿಂಗ್ ಯಾನ್ ನೆಡ್ದುಂಬುಲ ತೂತೆ ఆయన ಹೇಳ್ದವ್ರು ಎಂಕ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತು ಮಂತನ ಒಟ್ಟ ಭಾರಿ ಪರ್ಫೆಕ್ಟ್ ಆದ ಮಂತ ಪೂರ ಪ್ಲ್ಯಾಂಡ್ ಆತೆ ಒಂದು ಪ್ರೀ ಪ್ಲಾನಿಕ್ಲ ಆತು ಪೊರ್ಲುಡು ಉಪ್ಪುಂಡು ಅವು ಎಂಕ ಖುಷಿ ಆಯ್ನಿ ಬಕ್ಕ ನಮ್ಮ ಕಾನ್ಸೆಪ್ಟ್ ವಿಷಯ ಪಾತೇರ್ನ ಇದ್ದೇವೆ ಮಾಸ್ನ ಸ್ಕ್ರಿಪ್ಟ್
ಕಾಪಿಕಾಡ್ ಮಾಸ್ಟರ್ ಸ್ಕ್ರಿಪ್ಟ್ ಬರೆಯೋದು ಇಟ್ಟು ಪಾತ್ರ ಇಜ್ಜಿ ಅವನ್ ಈ ಬೊಕ್ಕ ನಿಕ್ಕ ಫಿಲ್ಮಿಗೆ ಏತು ತಿರ್ಗಾರುಂಡು ಅವು ಈಲದ ಸಾಧಾರಣದ ಯಾನ್ ಅವೇ ಪನ್ಪನಿ ನಮಗೆ ಕನ್ವಿನ್ಸ್ ಆಪ್ನಡೆ ಮಟ್ಟ ನಮ್ಮ ವರ್ಕ್ ರೈಟ್ ದಾಲ್ ಕಾಂಪ್ರಮೈಸ್ ಮನ್ಪರವಲ್ಲಿ ಏತ್ಲ ಅವಡು ಹೆಲ್ತ್ ಡಿಸ್ಕಷನ್ ಆವೋಡೆವು ಅವು ಏತ್ ಚೋರ ಅಂಡಲ್ಲ ಮಲ್ಲೇಜಿ ಡೌಟ್ ಪೊಟ್ಟಗ ಬಡ ನಮ್ಮ ಬೆನ್ಪುನ್ ಸೊ ಇಂಗ್ಲೆ ಕುಡೊಂಜಿ ವಿಷಯ ಗೊತ್ತಾತನ್ ಮಾಮ ಮತ್ತೆ ಮಸ್ತ್ ಜನ ಆಕ್ಟರ್ ನಕುಲು ಉಪ್ಪೇರು ಅಂಡ್ ಈಗ ಫಸ್ಟ್ ಟೈಮ್ ಒಂಜಿ CM ನಲ್ಲ ಆಕ್ಟಿಂಗ್ ಮಲ್ಪೆರದ ಅದನ್ನ ನಾವು ದಾದನ್ನು ಗೊತ್ತವ್ರು ಅವು ಚೆಲ್ಲ ಬಿಲ್ಲಿಯನ್ನ ಪಿಕ್ಚರ್ ಅವು ಆ್ಯಕ್ಚುಲಿ ಒಂಜಿ ಕ್ಯಾರೆಕ್ಟರ್ಗೆ ಒಂದು ಸೆಲೆಬ್ರಿಟಿ ಬೋಡ್ತು ಸೆಲೆಬ್ರಿಟಿ ಬಂದಾಗ ನೋನ್ ಪರ್ಸನ್ ಐಕ್ ಏರೇನು ಕನಪನ ಮೊನ್ನೆ ನಮ್ಮ ಪ್ರೊಡ್ಯೂಸರ್ ನಕ್ಲಿಗೆ ಪೊಲಿಟಿಕ್ಸ್ ಕನೆಕ್ಷನ್ ಇತ್ತಂದ್ರೆ ಮೇರೆ ಸದಾನಂದ ಗೌಡ್ರನ್ನೇ ಪಾಡ್ಪಾಗ ಅಂಚದು ಪಾತೇರಿ ಇರೋರು ಆರು ಹೊತ್ತೊಂಡೇರು ಯಾನ್ ಅರಾಗ ಇಲ್ಲಾಗ ಹೋದ ಕತೆ ಬಂಡೆ ಆರು ಕತೆ ಕೇಂದ್ರ ಖಂಡಿತ ಮನ್ಪೆ ಬಂದಿರು ಸ್ಟೋರಿ ಲೈನ್ ಕೇಂದಿರು 12 ಮನ್ಪೆ ಬಂದಿರು ಆಂಡ ಆರು ಏಪಲ ಒಂಜಿ ಟ್ಯಾಮ್ ಕೊರಂತೇರು ಅವು ಮಿಸ್ ಅವಂತು ಅಂತೂ ಇಂತ ಲಾಸ್ಟ್ ಸದಾನಂದ ಗೌಡ್ರೆ ಬತ್ತೇರು ಐಟ್ ಒಂಜಿ ಕಾಮಿಡಿ ಆತನರು ಸಿಟಿ ಸೆಂಟರ್ ಯಾನ್ ಹೇಳ್ತಿನ ಫಿಲ್ಮ್ ಶೂಟ್ ಮಂದೆ ಐಟ್ ಸಾಂಗ್ ಶೂಟ್ ಮಂದೆ ಒಂದು ಶೂಟ್ ಮಂದೆ ಫೈಟ್ ಶೂಟ್ ಮಂದೆ ಟಾಕಿಲ್ ಶೂಟ್ ಮಂದೆ ಎನ್ನ ಪಿಕ್ಚರ್ ಪೊಲೀಸ್ ದಕ್ಲು ಪರವಲ್ಲೇರು ಅಂಚೆ ತಿರ್ಗೊಂದು ಪೂರ ಅಂಚ ಅಕ್ಲು ಸ್ಟ್ರಿಕ್ಟ್ಲಿ ಬಂತೇರು ಸರ್ ಅದು ಫಿಲ್ಮಿನವರೆಲ್ಲ ಹಿಂದ್ಗಡೆಯಿಂದ ಬನ್ನಿ ಆ ಎಂಟ್ರಿಯಿಂದ ಇಲ್ಲಿ ಮೇನ್ ಡೋರಿಂದ ಬೇಡ ಒಂದು ಸದಾನಂದ ಗೌಡ್ರು ಬರ್ಪುಣಿ ಅವ್ರನ್ನ ಒಟ್ಟಿಗೆ ಪೊಲೀಸ್ ತಕ್ಲು ಮೇರ್ ಬೊಕ್ಕ ಜಪ್ಪೋಡಿ ಪೊಲೀಸ್ ತಕ್ಲು ಬರ್ತದೆ ಅವ್ರು ಸೆಕ್ಯೂರಿಟಿ ತಗೊಂಡ ಒಂದೊಂದು ಲೇರು ನಿಕೋಲು ಅಂದಾಜಾನೆ ಸಾರಿ ನೀಡ್ತೀನಿ ರಿಯಲ್ ಪೊಲೀಸ್ ತಗೊಳ್ಳು ಒಂದು ಡಮ್ಮಿ ಪೊಲೀಸಿನ ಸಾರಿ ನೀಡ್ತೀನಿ ಹಾಕ್ಲೊಂದು ಮಗನ ತೆಗೆ ಮನೆ ಕಾಂಡ ಬೇಗ ಇದ್ದೀನಿ ಅಪ್ಪ ಮಾಲ್ ಓಪನ್ ಆದ ಎಲ್ಲಿ ಅಬತಾರ ಸೊ ಐದು ಮಾಮ ಇರಗೊಂಜಿ ಇರ್ನ ಮೋಸ್ಟ್ ವೆಲ್ ವಿಶರ್ ಒಂಜಿ ಎಲ್ಲಿ ಒಂಜಿ ವೀಟಿ ಉಂಡು ಸಮಯ ಒಂದು ತೂದು ಬರ್ಕನ ಓಕೆ ನಮಸ್ಕಾರ ಯಾನ್ ಸೂರ್ಯ ಮ್ಯಾನ್ Abatara movie the trailer yankul tuye mast khushi and all the best and wish you all the success Arjun and team Abatara. Arjun, you're a rock star. I know it's going to be beautiful. Sayanna pura artist super tojuntundu film id Sayanna na vishayan panpevante Sayanna oka inkul ottuge 16 varsha belen maltundulla ನಮ್ಮ ಫಸ್ಟ್ ಫಿಲ್ಮ್ ಆಮೇಟ್ ಅಸಲ್ ಇಮೇಟ್ ಕುಸಲ್ ಕುಡ್ಲಾ ಕ್ಯಾಫೆ ಓವಲ್ಲ ಫಿಲ್ಮ್ ಪಾಸಿಬಲ್ ಇತ್ತಿಜಿ ಸಾಯನ ಇತ್ತಿಜಿಂಡ ನಮ್ಮ ಇತ್ತೆ ಸಾಯನ ಹೊಸ ಫಿಲ್ಮ್ ಒಂದುಂಡು ಎಂಕುಲ್ ಪ್ರೊಡ್ಯೂಸ್ ಮಲ್ತಿನ ಸಾಯನ ಡೈರೆಕ್ಟ್ ಮಲ್ತಿನ ಸಾಯನ ಬೆರೆತಿನ ಗೋಸ್ ಮಾರಿ ಫ್ಯಾಮಿಲಿ ಆಯ್ತ ವಿಷಯ ಒಂಜಿ ಒಂದು ಸ್ಮಾಲ್ ಇನ್ಸಿಡೆಂಟ್ ಪನ್ಪೆ ಸಾಯನಾಗ ಒಂಜಿ ಪರ್ಟಿಕ್ಯುಲರ್ ಟೈಪ್ ದ ಇಲ್ ಬೋರ್ಡ್ ಇತ್ತಿಂಡು ಶೂಟ್ ಮಲ್ಪರೆ ಅವು ಪೂರ ತುಳುನಾಡು ನಾಡಿಯರ್ ಉಡುಪಿ ಪೋಯರ್ ಪುತ್ತೂರು ಮುಟ್ಟ ಪೋಯರ್ ಕುಡ್ಲಾಡ್ ನಾಡಿಯರ್ ಆರಿಕ್ ರಡ್ಡರೆ ತಿಂಗುಲ್ ತಿಕ್ಕದಿಜಿ ಅಂಚಾಯಿ ಐಡ್ ಬೊಕ್ಕ ಒಂಜಿ ತಿಕ್ಕಂಡ್ ಇಲ್ ಖುಷಿ ಆಂಡ್ ಪೂರ ಟೀಮ್ಗೆ ಖುಷಿ ಆಂಡ್ ಎಂಕುಲ್ ಶೂಟ್ ಮಲ್ಪರೆ ಪಿದಾಡ್ತೀನಿ ಬೊಕ್ಕ ಶೂಟಿಂಗ್ ದ ಒಂಜಿ ದಿನ ತುಂಬ ಗೊತ್ತಾಂಡ್ ಪರ್ಮಿಷನ್ ಇಜ್ಜಿ ಬಟ್ ಸಾಯನ್ನ ಬಿಡ್ತುಜಿ ಆರ್ ಬ್ಯಾಂಗ್ಳೂರ್ ಮುಟ್ಟ ಫೋನ್ ಮಲ್ತದ ಜನಕ್ಲಿಗೆ ಫೋನ್ ಮಲ್ತದ ಪರ್ಮಿಷನ್ ದೆತ್ತಾದ ಕೊರಿಯರ್ ಎಂಕುಲ್ ಅವೇ ಜಾಗ ಶೂಟ್ ಮಲ್ತಿನ ಅವು ಉಂಡು ಸಾಯನ್ನ ಕನ್ವಿಕ್ಷನ್ ಅವು ಉಂಡು ಸಾಯನ್ನ ಪರ್ಸಿವಿಯರೆನ್ಸ್ ಅವು ಉಂಡು ಸಾಯನ್ನ ಸ್ಟ್ರೆಂತ್ ಸಾಯನ್ನ ಬಾರಿ ಎಡ್ಡೆ ಆರ್ಟಿಸ್ಟ್ ಉಲ್ಲೇರ್ ಬಟ್ ಬಾರಿ ಐಡ್ದಲ ಬೆಟರ್ ಜನ ಉಲ್ಲೇರ್ ಎನ್ನ ಬಾರಿ ಕ್ಲೋಸ್ ದ ಎನ್ನ ಮೊಕ್ಕೆದ ಎನ್ನ ಫ್ರೆಂಡ್ ಎನ್ನ ಬ್ರದರ್ ಪನೋಡು ಸಾಯನ್ನ ವಿ ಲವ್ ಯು and thank you so much for your support for so many years ee industry yan uller aitta malla karana uller sayanna thank you so much please watch and support Abatara go to the theaters illad tuare try malpochi wait malpochi theater ed podu tule avu betene vanji feel barpodu betene vanji Abatara start apu thank you so much so sweet super so indete ಬಗ್ಗೆ ದಾದ ಬಂದು ಬರುವಮ್ಮ ಸೂರ್ಯ ಸೂರ್ಯ ಆ್ಯಕ್ಚುಲಿ ಮೆನನ್ ಬಂಡ ನಮ್ಮ ಪಪ್ಪನ ನೆಡ್ದು ಅಂದ್ರೆ ನಮ್ಮ ಕುಡ್ಲದ ಹಳೆ ಅಂಗಡಿದಾರೆ ಅವೆ ಪಾರು ಪನ್ಲಾಕ ನಂಜಿ 16 ವರ್ಷದ ಇಂಚೆಂಗ್ಲ ಒಡನಾಟ ಉಂಡು ಅಪ್ಪ ಆಮೇಟ್ ಅಸಲ್ ಅಪ್ಪಗೆ ಇಂಗ್ಲ ಒಂದು ಸ್ಟೂಡೆಂಟ್ ಪ್ರಾಜೆಕ್ಟ್ ಲೆಕ್ಕ ಅಕುಲು 19 ರಂಜನ್ ಶೆಟ್ಟಿ ಬೊಕ ಸೂರ್ಯ ಮೆನನ್ ಮುಕ್ಲೈನ ಬಾರಿ ಒಂಜಿ ಕ್ಲೋಸ್ ಆತ್ಮೀಯರೇನು ಸೊ ಏಪ ಸ್ಕ್ರಿಪ್ಟ್ ಬತ್ತಂಡ ಐತ ಮಿತ್ತ ಎಂಕ್ಲೆ ವರ್ಕ್ ಮಂತ್ನಾಗ ಮನ್ಪನಾಗ ಗೊತ್ತಾಂಡು ಈ ಮುಕ್ಕಳ ಸೈಡ್ ಒಂಜಿ ಆತ್ ಸ್ಟಫ್ ಉಂಡು ಬಂಡದು ಸೊ ಅಕುಲು ಆ ಒಂಜಿ ಬಾಲಿವುಡ್ ನೆಟ್ ಕಲ್ತೊಂದು ಬತ್ತಿರನಾಡಲ್ಲ ಅಕ್ಲೆಗೆ ಒಂಚೂರು ಅಕ್ಲು ಕನ್ವಿನ್ಸ್ ಆಯ್ರು ಮುಲ್ತ ವರ್ಕಿಂಗ್ ಸ್ಟೈಲ್ಗೆ ನಮ್ಮ ನಾಲೆಜ್ಗೆ ಹಿಂದಿ ಇಂಗ್ಲಿಷ್ ಪಾತಿರ್ದು ಆರ್ ಈತು ಪೊರು ತುಳು ಪಾತಿರ್ದಿನ ಹೆಂಗ ಖುಷಿ ಐಕಾರ್ ಏತು ಪ್ರಿಪೇರ್ ಪಾಪ ಬಾಂಬೆ ಎಲ್ಲೆರ್ದಿಂಚನೆ ಬಾಂಬೆ ಇತ್ತಿನ ಇರ್ದವ್ರ ಇಜ್ಜಾರಿಗೆ ತುಳು ಪಾತ್ರ ಇರಲ್ಲ ಅವಕಾಶ ಇಜ್ಜಿ ಕರೆಕ್ಟ್ ಆರು ನಮ್ಮ ಎಂಡ ಪಾತಿರ್ದು ಒಂದು ಚೂರಾಂಡಲಾರ ಇಂಪ್ರೂವ್ ಆತಂದು
ಬೊಕ್ಕ ಆರು ಇತ್ತ ಹೆಚ್ಚು ಶೋಕ ಪಾತಿರಿ ತುಳು ಅವೇ ಹಿಂದಿಡು ಭಯಂಕರ ಭಯಂಕರ ಒಟ್ರಾಶಿ ಆರು ಸ್ಕ್ರಿಪ್ಟ್ ರೈಟ್ ಆರು ಆ್ಯಕ್ಚುಲಿ ಅವೆಲ್ಲ ಪನೋಡು ನಮ್ಮ ಆರು ಡೈರೆಕ್ಟರ್ ಸ್ಪೆಷಲಿ ಆರು ಡೈರೆಕ್ಟರ್ ಒಂಜಿ ತುಳು ಇಂಡಸ್ಟ್ರಿಗೆ ಒಂಜಿ ಅದ್ಭುತ ಪಿಕ್ಚರ್ ಕೊಡ್ತಾರೆ ಕುಡ್ಲ ಇನಿ ಮುಟ್ಟ ಒಂಜಿ ಸ್ಪೋರ್ಟ್ಸ್ ಫಿಲಮ್ ತುಳು ಇಂಡಸ್ಟ್ರಿ ಬೈಜಿ ಕಬಡ್ಡಿ ಬೇಸ್ಡ್ ಇಟ್ ವಾಸ್ ವೆರಿ ಹಾರ್ಡ್ ಮೇಕಿಂಗ್ ಬಾ ಅವೇನು ಆರು ಚಾಲೆಂಜ್ ಆದ್ಯತು ಅಕ್ಕಲನೊಟ್ಟಿಗೆ ಹೆಂಚು ಗೊತ್ತನೆ ಐಟ್ ಒಂಜಿ ಯಾನ್ ಅಕ್ಕಲನೊಟ್ಟಿಗೆ ಮಸ್ತ್ ಕಲ್ತದೆ ಇದು ಅಕ್ಕಲು ಏನು ಏತ್ ಪುಗಾರ್ನಲ್ಲ ಎಂಕ ಅಕ್ಕಲ್ನ ಮಸ್ತ್ ಗೊತ್ತು ಕೆಲಸ ಭಾರಿ ಒಂಜಿ ಆ ಪೇಷನ್ಸ್ ಅವಡು ಅತ್ತಂಡ ಪ್ರತಿ ಒಂಜಿ ಆತ್ ಡಿಟೇಲ್ಡ್ ಪೋಪಿರ ಥ್ಯಾಂಕ್ ಯು ಎಂಕಲ್ ಅಬತಾರ ಸಿನಿಮಾಗೆ ಒಂಜಿ ಬೆಸ್ಟ್ ವಿಶಸ್ ಕೋರ್ನೈಕ್ ಥ್ಯಾಂಕ್ ಯು ಸರ್ ಸೊ ಮಾಮ ಒಂಜಿ ಆತ್ ಶೋಕದ ಒಂಜಿ ಉಂದಾಯ ಬಕ್ಕ ನಮ್ಮ ಒಂಜಿ ಎಲ್ಲಿಯ ಗೇಮ್ ಗೊಬ್ಬಗ ಸೊ ನಮ್ಮ ಗೇಮ್ ಜೋನ ಪೋಯದೆ ಅಮ್ಮ ಸೊ ಬಾಮ ಇತ್ತದ ನಮ್ಮ ಗೇಮ್ ಹಿಡ್ದಲ್ಲ ಪರ್ರವೆತ್ತರದಲ್ಲ ಮಾತ್ರ ಇತ್ತೆ ಒಂಜಿ ಕೆಲವು ವಿಷಯಲೇನು ಸತ್ಯನ ಸುಳ್ಳ ಅಂದ್ ಇರ್ಪನೋಡು ಸೊ ಇತ್ತೆ ಏನು ಕೆಲವು ಕ್ವಶನ್ಸ್ ಕೇನು ಅಮ್ಮ ಅವು ಅಂದಿಂದಾಂಡ ಈರು ಅಬತರ ತೋಚ್ಪೋಡು ಎಸ್ ಅವು ಹತ್ತಂದಾಂಡ ನೋ ತೋಚ್ಪೋಡು ಅಣ್ಣ ಒಂದು ಸತ್ಯ ಪನೋಡು ಸತ್ಯ ಡೆಫಿನೆಟ್ಲಿ ಸತ್ಯನೇ ಪನ್ಪಿನ ಅವು ಗೊತ್ತು ಈ ರೇಪಲ್ಲ ಸುಳ್ಳು ಬಂದಿನಾರತ್ತು ಎಂಜಿನ್ ಎತ್ತನಲ್ಲ ಮಾಮ ಸ್ಟ್ರೈಟ್ ಫಾರ್ವರ್ಡ್ ಸೊ ಈ ವಿಷಯ ನಾವು ಇಂಟ್ರೆಸ್ಟ್ ಮಾಡ್ಬೇಕ ಸೊ ಎಸ್ ಇಂದಾಂಡ ಅಬತರ ಕಾಂಪ್ಲಿಕೇಟೆಡ್ ಒಂದು ಲೈಟ್ ಇದೆ ಆತ್ ಮಲ್ಲ ಕಾಂಟ್ರವರ್ಸಿ ಆಬನ್ನ ಸೊ ಓಕೆ ಮಾಮ ಸ್ಟಾರ್ಟ್ ಮಾಡ್ಬೇಕ ಅದೇ ಸೊ ಅಚೀವ್ ಇತ್ತೆ ಸಕ್ಸಸ್ ಆಲ್ರೆಡಿ ನಮಕ್ ಬೈದನ್ ದೇವರದ ಏಟ ಅಚೀವ್ ಮನ್ಪುನೇರ್ ದುಂಬು ಜವನಾಟಿಗೆಡು ಪುನಗ ಓಲ ಫಂಕ್ಷನ್ಗೆ ಲೇದಿಜೇರು ಆಂಡಲ ಪೋದು ವನಸೊಂದು ಬೈದಾರ ಓಕೆ ಸೂಪರ್ ನಾರ್ಮಲಿ ಅದೇ ಇತ್ತೆ ಕೆಲವರು ಇಂಚ ಬಂದಿರ ಆಜಿನ ಸೇಮಿಯ ನಮ್ಮ ಲೆಕ್ಕನೆ ಇಚ್ಚಿ ಶಾಲೆ ಪೋನಾಗ ಅವು ಬಾರಿ ಬಾರಿ ಸಾಧನೆ ಅಂತಿಲ್ಲ ಶಾಲೆದಲ್ಲಿ ಸೀನಿಯರ್ ಕಾಲ್ ಉಂಟು ಅವಳು ಮದ್ಮೆ ಈ ಟಿಫಿನ್ ಕಂತನಲ್ಲ ಎಂಕಲ ಶಾಲೆ ಎಂಚಮನೆ ಏನು ಕತ್ರಿ ಶಾಲೆ ಸುತ್ತಲ ಒಂಜಿ ಆತು ಮದ್ಮೆದವಳು ಆಮೇಲೆ ಜುಗುಲು ಇಮಿಟಿ ಕೃಷ್ಣ ಮಂದಿರ ಇಮಿಟಿ ಗೋರಕ್ಷ ಇಮಿಟಿ ಒಂದು ಸಿವಿನ ಕಾಲ್ ಹೊರವರು ಒಂಜೊಂಜಿ ಸರ್ತಿ ಒಂಜಿ ವಿಸಿಟ್ ಆಗು ನೀವು ಅವುಂಡು ಬೊಕ್ಕ ಅಲ್ತಿರ್ದು ಐಸ್ ಕ್ರೀಮ್ ಪದ ಆತು ಜೋಕ್ಲೆ ತೋಜ್ಪದ ತಿನ್ಪೋನ ಅವು ಒಂಜಿ ಮಕ್ಕರ ಜಾಲಿ ಅವ ಯೂನಿಫಾರ್ಮ್ ಡೇ ಪೋಪಿನೆ ಯೂನಿಫಾರ್ಮ್ ಇದ್ದೆ ಯಾಕಂದ್ರೆ ಕಲರ್ ಡ್ರೆಸ್ ಕನಾರು ಬ್ಯಾಗ್ ಮರಲ್ಲ ಒಂಜಿ ಕೂಟ ಚಿನ್ನ ಪ್ಲಾನಿಂಗ್ ಮತ್ತೆ ಹಾಲ್ ದಕ್ಲೆ ಗಂಡಲ್ಲ ಇನ್ನು ಫಂಕ್ಷನ್ ಉಂಟು ಗೊತ್ತಪ್ಪ ನಿಕ್ಲೆಗೆ ಮಾತ್ರ ಗ್ಯಾರಂಟಿ ಗೊತ್ತು ಒಂದು ಸರ್ತಿ ಆತನ ಬಂದಾಗ ಎಂಗ್ಲ ಶಾಲೆದ ಬರ್ತಾನೆ ನಾನು ಸ್ಟಾರ್ಟ್ ಆಯ್ತು ನಾನು ಒಣಸೊಂದು ನಾನು ಪಿದೆ ಬರೋಡು ನನಗೆ ಇಡೀ ಬ್ಲಾಕ್ ಬಂದೆ ವೀರಪ್ಪ ಇಲ್ಲಿ ಬೈದೆ ನಾನು ಸಿ ಎಮ್ ಅಪ್ಪಗ ಶಾಲೆ ಹೆಂಗ್ ಉಲಾಯ್ ಲಾಕ್ ಆತೀನಿ ಉಲಾಯ್ದಾಗ್ಲು ಪಿದೆ ಬರೇಜಿ ಪಿದೇದಾಗ್ಲು ಇಜ್ಜಿ ವೀರಪ್ಪ ಇಲ್ಲಿ ಸಿ ಎಮ್ ಅಪ್ಪಗ ಒಂದು ಎಂಕ್ಲಿಗೂ ಕುಂಬಾರ ಒಂದು ನಿಕ್ಲ ಶಾಲೆ ಸ್ಟಾರ್ಟ್ ಆಗಿರ್ತೀನಿ ಅಜರ ಕೂಡ ನೆಕ್ಸ್ಟ್ ಕ್ವಶನ್ ಬೇಕಾ ಎಂದೆಟ್ಲೆ ಗಮ್ಮದು ಮುಂಬೈಡ್ ಹೊರ ದೇವಸ್ಥಾನದಲ್ಲ ಪೋಯರ ದಾದಂಡಲ್ಲ ಒಂಜಿ ವಿಶೇಷ ರೀತಿದ ಅಬತರ ಕಟ್ಟದ ಪೋತಾರೆ ಅವು ಹೆಂಚಿ ನನ್ಗೆ ಗೊತ್ತ ಈ ಜವನ ಸಚಿನ್ ಎನ್ಕೌಂಟರ್ ಏನಾಗ್ದ ಹೀರೋ ಅರ ನನ್ನ ಫ್ರೆಂಡ್ಸ್ ಬಾರಿ ಕ್ಲೋಸ್ ಒಂದ್ಸರ್ತಿ ಎಂಕಲು ಒಂಜಿ ಮೀಟಿಂಗ್ ಪೋಪ ಬಾಂಬೆಗೆ ಅಪ್ಪ ಪೋಯಿನಪ್ಪಾಗ ಸಚಿನ್ಗೆ ಗೊತ್ತು ನಾನು ಮೂಲೊಟ್ಟಿಗೆ ತಿರ್ಗಿನ ಮಾತು ನನ್ನ ಗುರ್ತವತ್ವೇರು ಪಾತಿರ್ವೇರು ಪುರ ಬೊಕ್ಕ ಎಂಕ್ಲಿದ್ದಾಲ ದೇವಸ್ಥಾನ ಗಿಸ್ಥಾನ ಪುರ VIP ಎಂಟ್ರಿ ಬಿಡ್ಪೇರು ಸೊ ಅಲ್ಪ ಇಂಚಿನ ಬಂಡೆ ನಮ್ಮ ಸಿದ್ದುವಿನಾಗ ಪೋನಾಗ ಇದರ ಕೌನ್ ಕಿಸಿನ ನೈ ಪೈಚಾನಾಗ ತೆರೆಗೋರೆ ಅಂಚೆ ಪುರ ಪಂಡೆ ಎಂಕ ಒಂದು ಚಾಲೆಂಜ್ ಅಂಡ್ ಯಾನ ಬಂಡೆ ಎಂಕಲ ಅವ್ಲು ಭಯಂಕರ ಲೈನ್ ಇತ್ತು ಯಾಮಂಡೆ ಮೂಲೆ ನನಗೆ ಒಂದು ಮನ್ಪುಜಿರು ಚೆಕ್ ಮನ್ಪುಜಿರು ತೋಲ ಒನ್ನೈ ಚಲೆಗಾರಿ ఆయన ಒಂಜಿ ಸ್ಟೈಲ್ ಉಂಟು ಸೊ ಅಂಚ ಪಂಡದು ಮುಟ್ಟ ಬರ್ತಾನೆ ಚಾಲೆಂಜ್ ಆಗಿದೆ ಚಾಲೆಂಜ್ ಪ್ರೊಡ್ಯೂಸರ್ ಇತ್ತಾರೆ ಒಂಜಿ ಕೃಷ್ಣಪ್ಪ ಬಂಡ ಅಂಚ ಮುಟ್ಟ ಬರ್ರ ಅನ್ನಾಗ ಅವ್ರು ಚೆಕ್ ಪೊಲೀಸ್ ಮುಟ್ಟ ಸೆಕ್ಯೂರಿಟಿ ಮುಟ್ಟ ಆಯ್ರ ಅನ್ನಾಗ ಏನು ರಾಫಾಕ್ ಅದಂಗೆ ಒಂಜಿ ಅಭಿನಯ ಅವು ಮಂತಿಲಕ್ಕ ನಾಲ್ಕು ಏನನ್ನು ತೂದು ರಾಫಾಕ್ ಏನು ಹಾಕ್ಲೆ ಬರ್ತದ್ದು ಏನನ್ನು VIP ದವಳು ಎಂಟ್ರಿ ಮಾಡ್ತದ್ದು ಹುಡುಗಿರಿ ನಾನು ಆಗ ಮಂಡಳಿ क्या करते साले ये कुछ भी करेगा यार रियल है तो ಆತನೇಟಲ್ಲಿ ರವನ್ ಕ್ಯಾರಿ ಮಂತಂ ಬೈದಾರ ಅಲ್ತು ಅಕಲು ಓಡೆ ಮುಟ್ಟ ಒಂದು ತೋಜೆ ರಡೆ ಮುಟ್ಟ ಅಂಚನೆ ಬಂದೆ ಬಗ ಬನ್ನಗಲಾವಿನ ಅಂಚನೆ ಬಂತದ ಬಗ ಮತ್ತೆ ಫಿರ ಬೈದೆ ಓ ದೇವರ ಹತ್ತು ಅಕ್ಲಿ ಡೌಟ್ ಬೈಜೆ ಅಕ್ಲಿ ದಟ್ ಇಸ್ ವೈ ಇಟ್ ಇಸ್ ಸಾಯಿ ಕೃಷ್ಣ ಕುಡ್ಲ ಆ ಪರ್ಫಾರ್ಮೆನ್ಸ್ ಗೆ ಅವನು ಬೆಂಗಳೂರು ಬತ್ತದ ಪೂರಿ ಇತ್ತಿನಗಲ ಪೂರಿ ಹೇಗ್ ಬರ್ಕರ್ನ ಓ ಕರ್ನ ಹೆಂಗ ಮತ್ತೆ ತೋಚ್ ಮಾಡ್ಬೇಕು ಅವು ಹಿಂಸೆ ಅವು ಬರ್ತಾರ ಸೊ ಓಕೆ ನೆಕ್ಸ್ಟ್ ದಾಮ ಒಂಜಿ ಸೋಪು ಮೀಪಿನ ಆಲ್ಮೋಸ್ಟ್ ಖಾಲಿ ಆದ ಎಲ್ಲ ತುಂಡುವರಿದನು ಐಟ್ಲ ಮೀದು ಮಿನಿ ಬೈದರೆ ಪಂಡ ಬಿದೆ
ಒಂದು ಗ್ಯಾರಂಟಿ ಇತ್ತೆ ಜನಗಳಿಗೆ ಸೇಮ್ ಯಾ ಜನ ಐಟು ಏರ್ಲ ಕಾಂಪ್ರಮೈಸ್ ಅವು ಸೋಪ್ ಉಡು ಪೇಸ್ಟ್ ಉಡು ಪೂರ ಇಂಚೆ ಏತೆ ಹೆಂಚಿನ ಅಪ್ಪಾಡು ನಾರ್ಮಲ್ ಅವು ನಾರ್ಮಲ್ ಅದೇ ಇತ್ತೆ ಒಂದೊಂದು ವೆರಿ ಸೀಕ್ರೆಟ್ ಕ್ವಶನ್ ನಮಗಿತ್ತೆ ನಮ್ಮ ಸ್ಟಾರ್ಟ್ ಅಂಬದ್ದೆ ಬಕ್ಕ ಮಾಮನ್ ಮಸ್ತ್ ಕಡೆಗೆ ಲೆಪ್ಪೇರು ಮೊನಸ್ಗೆ ಐಕನೇಕ ಸಾಯಿ ಕೃಷ್ಣ ಹೊರಬಲ್ಲೆ ಅಂಚೆ ಇಂಚ ಒಟ್ಟಾರೆ ನಮ್ಮ ಕೆಲವು ಸತಿ ತಿಂದು ಪೋಪುಂಡು ನಂಗೆ ಅದೇ ತಿಂದು ಪುರ ಆದ ಒಂದು ಅಜೀರ್ನ ಆಪುಂಡು ಪಬ್ಲಿಕ್ ಡೇ ಪಾಂಡಲ್ ಒಂಜಿದಲ್ಲ ಅಂಚದಲ್ಲ ಅವು ಐದು ಎಷ್ಟು ದೊಡ್ಡ ಏ ಪಾಂಡಲ ಪಬ್ಲಿಕ್ ಡೇ ಮಿನಿ ಆತಂಡ ನಾರ್ಮಲ್ ಐನು ಜೈಕೆ ಮುಚ್ಚಿ ಮರ ಪೋಡೆ ಅಂಚ ಅವು ಪೂರ ವೇಸ್ಟೇಜ್ ಮಾತ ಪೋಪಿನೇ ನಮ್ಮ ಮುಂತಾರ ಅವು ಪೋಡೆ ಅಂಚಿ ನನ್ನ ಟೀಮ್ ಇಡಲ್ಲ ಬಂದಿತ್ತೆ ಸಾಯಿ ಮಾಮಡಿ ಈ ಗೇಮ್ ಗೊಬ್ಬನಾಗ ನಿಕ್ಲಿಗೆ ಹಾನೆಸ್ಟ್ ಆನ್ಸರ್ ದಿಕ್ಕೊಂಡು ಆರು ಬಿಲ್ಕುಲ್ ಸುಳ್ಳು ಅನ್ಸಿದ್ದೀರಿ ಸೊ ಲೆಟ್ಸ್ ಗೆಟ್ ಬ್ಯಾಕ್ ಟು ದ ಚಾಟ್ ಸೊ ಮಸ್ತ್ ಗಮ್ಮತ್ ಆಡುವಮ್ಮ ಎಸ್ ಅವ್ರ ನೋ ರೌಂಡ್ ನಂಗೆ ಅಬತಾರ ನೋ ಅಂದ ಮಸ್ತ್ ಗಮ್ಮತ್ ಒಂದು ನಾಚಿಗಟ್ಟ ಇಲ್ಲಕ ಸೊ ಕುಡಂಜಿ ಮಾಮ ಐತೆ ಇರಂಗೆ ಮಸ್ತ್ ಜನ ವೆಲ್ ವಿಷರ್ಸ್ ಉಳ್ಳೇರು ಸಾಯಿ ಮಾಮ ಅಂದ ಪಂಡ ಮಸ್ತ್ ಮಾತಾಡಗ್ಲ ಮೋಕೆನದೆ ಪಂಡ ಏರೆಗ್ಲ ಹಾಮ್ ಮಲ್ದಿನ ಚಿನ್ನ ಜನ ಆತ ಸೊ ಐಟ್ ಒನ್ ಆಫ್ ದ ವೆಲ್ ವಿಷರ್ ಉಳ್ಳೇರು ಸೊ ಆರು ಇರ್ನ ಬಗ್ಗೆ ದಾದ ಪಾತಿರ್ತೆ ತೂಕ ಹೆಲೋ ಎನ್ನ ಪುದರ್ ಓಂಕಾರ ಸಾಯಿ ಯಾನ್ ಸಾಯಿ ಕೃಷ್ಣ ಕುಡ್ಲ ಮೇರ್ ನಮಗೆ ಎಂಕೆನ್ನ ಪಪ್ಪ ಒಂಜಿ ವೆಲ್ ವಿಷರ್ ಬಂದಾಪುಂಡು ದಯಪಂಡ ಯಾನ್ಕ್ ಬೇಜಾಡಿಪ್ಪುನಗ ನಾನು ಖುಷಿ ಮನ್ಪ ಒಂದು ಎಂಕ್ ಓಲಾನಲ್ಲ ಪೋಯರಿತ್ತು ನಲ್ಪಲ್ಲ ತಂದ್ಕೊನ ಒಂದು ಎಂಕ್ ದಾದಾನ ಬೋಡಿತ್ತು ನಾವೇನು ರಪಕ್ಕ ಕೊರ್ಪುನಿ ಯಾನ್ ಏಪಲ ಖುಷಿ ಡಿಪ್ಪೋಡು ಬಂದೇನು ಬೇರೆ ನಮ್ಮ ಇಲ್ಲಡ್ ಫ್ರೆಂಡ್ಸ್ ಎಲ್ಲ ಕೈಪುನಿ ನಮ್ಮ ಓಲ ವಿಷಯ ಮುಚ್ಚಿದ್ದಿ ಪೂಜಾ ನಮ್ಮ ಪೂರ ವಿಷಯ ಎಲ್ಲ ಡಿಸ್ಕಸ್ ಮನ್ಪ ಪಾತಿರುವ ಓಲ್ಲ ಮುಚ್ಚಿದ್ದಿ ಪೂಜಾ ಆರ್ ಬೊಕ್ಕ ಪಿದೈಡಿ ಎತ್ತು ಕಾಮಿಡಿ ಉಳ್ಳೇರು ಆತೆ ಇಲ್ಲಡ್ಲ ಕಾಮಿಡಿ ಉಳ್ಳೇರು ಪೂರೆಲ್ಲ ತೆಲ್ಪವೇರು ಇಡೀ ಇಲ್ಲಂತ ತೆಲ್ಪವೇರು ಪೂರೆಲ್ಲ ಖುಷಿ ಮನ್ಪೇರು ಬೊಕ್ಕ ಬೆತ್ತದಾಲಿ ಇಜ್ಜಿ ಪನರೆ ಈಸ್ ಅ ವೆರಿ ಗುಡ್ ಫಾದರ್ ಐ ಲವ್ ಯು ಥ್ಯಾಂಕ್ ಯು ಐ ಆಮ್ ಶೋರ್ ಹಿಲ್ ಗೆಟ್ ಇನ್ ಟು ಫಿಲ್ಮ್ಸ್ ಅವೆ ಮಾಮ ಈರ್ದಾದ ಬಂದು ಬರೋಮ್ಮ ಇಜ್ಜಿ ಅವೇ ಯಾನಾರೆ ಫಸ್ಟ್ ಪಂತೆ ಕಲ್ಪೋಡು ಫಸ್ಟಿಗೆ ಎಜುಕೇಷನ್ ಅವಡು ವೆರಿ ವೆರಿ ಇಂಪಾರ್ಟೆಂಟ್ ಮಸ್ತ್ ಇಂಪಾರ್ಟೆಂಟ್ ಐದು ಬೊಕ್ಕ ನಿಕ್ಕ ಇಂಟ್ರೆಸ್ಟ್ ಇತ್ತನೆ ಬಲ್ಲ ಮಗ ಎನ್ನ ಅದೆಲ್ಲ ಫೋರ್ಸ್ ಇಜ್ಜಿ ವೆರಿ ಗುಡ್ ಅವು ಮಸ್ತ್ ಇಂಪಾರ್ಟೆಂಟ್ ಯಾನ್ ಬೊಕ್ಕ ಆಗ ಫೋರ್ಸ್ಲ ಮನ್ಪುಜಿ ಅವಂತ ಅವಲ ಬಂತೇನೆ ಪಂಡ ಮಸ್ತ್ ಜನ ಗೊಪ್ಪುಂಡು ಎನ್ನ ಮಗೆ ದಯಪನ ಅಕ್ಲಿಗೆ ಇನ್ಬಿಲ್ಟ್ ಅವು ಬರೋಡು ಎನ್ನ ಅಂಜ ಆಕ್ಟರ್ ಅವಡು ಅವು ಐತ ಪುರ್ಲೆ ಬೇತೆವು ಎಕ್ಸಾಕ್ಟ್ಲಿ ಮಾಮ ಕೊಡೊಂಜಿ ಎಂಕಲ್ನ ಟೀಮ್ ಭಯಂಕರ ಅಬತಾರ ಕಟ್ಟದು ಮಾಮ ಇರ್ನ ಇನ್ಫಾರ್ಮೇಶನ್ ಪೂರ ಕಲೆಕ್ಟ್ ಮಾಡ್ತಾರೆ ಈರೋರ 5ನೇ ಕ್ಲಾಸ್ ಡುಪ್ಪುನಾಗ ಈರೊಂಜಿ ಡ್ರಾಮಾಡ ಪಾತ್ರ ಮಂದರಿಗೆ ಸ್ಟೇಜ್ ಇಡು ಐಟು ಪ್ರತಿ ಒರಿಲ ಈರ ಅಕ್ಲಿಗೆ ಆತ್ ಖುಷಿ ಅದು ಪೂರ ಲಕ್ಕದಂತು ಕ್ಲಾಬ್ ಒಟ್ಟುದರಿಗೆ ಶಾಂತರಾಮ್ ಕಲ್ಲಡ್ಕ ಸರ್ ಅರ್ನ ಮಾಸ್ಟ್ರೇನ ನಾಟಕ ಅವು ದಿವಂಗತ ಇತ್ತೆ ತೀರ್ಪು ಮಾಸ್ಟರ್ ಅಪ್ಪಗ ಆರು ಭಯಂಕರ ಲೀಡ್ ಅಪ್ಪಗ ಶಾಂತರಾಮ್ ಕಲ್ಲಡ್ಕ ನಾಟಕ ಭಾರಿ ಪ್ರಚಾರ ಅಪ್ಪಗ ಇಲ್ಲದ ಐಟು ಮೇನ್ ಪಾತ್ರ ಎನ್ನ ಸೊ ಅವು ಇಂಚಿನಾದಲ್ಲಿ ಬಂದಾಗ ವಿಷಯದಲ್ಲೆಜ್ಜಿ ಒಂಜಿ ಇಮೋಷ್ನಲ್ ಸೀನು ಅವು ಯಾನು ಬೇಗ ಪೋತೀನಿ ಹೆಂಗೆ ಅನುಭವಿಸೈತೆ ಯಾನು 5 ಗಂಟೆಗೆ ಅದನ್ನು ರೆಡಿ ಆದ ಪೋತೆ ನಾನು 1 ಗಂಟೆ ಸ್ಟಾರ್ಟ್ ಅವು ನಿಜವಾದ 1 ಗಂಟೆ ಫಂಕ್ಷನ್ ಸ್ಟಾರ್ಟ್ ಡ್ರಾಮಾ ಸ್ಟಾರ್ಟ್ ಆಗ್ತೀನಿ 2 ಗಂಟೆ 12 ಗಂಟೆನ 1 ಗಂಟೆ ಸ್ಟಾರ್ಟ್ ಓಣಸ್ಪುರ ಮಂತಿ ನಮಗೆ ಅದು ಗೊತ್ತು ಅವ್ಳು ಉಲಾಯ್ತು ನಾಗ ಚಾ ಕುದಿಪೆಟ್ಟು ಚಾ ಉಂಟು ನಂಗೆ ಎಲ್ಲಿ ಪುನಃ ಚಾ ಪುರ ಬರ್ಪುನ ಅಭ್ಯಾಸ ಬೊಕ್ಕ ಮುಕ್ಳು ಇಲ್ಲದಕ್ಲು ಪುರ ಟೈಮ್ ವರ್ಮಾನಾಗ ಬೈದೀರು ಯಾನು 5 ಗಂಟೆ ಬತ್ತಿತ್ತ ಒಂದು ಬೇಗ ಬೋತಾರು ಬೈಯಾನಾಗ 5 ಗಂಟೆ ಬತ್ತೆ ಬೊಕ್ಕ ಬೊಕ್ಕ ಅವಳು ದಾದನ ಪುರ ಲಾಟ್ಬಿಟ್ಟು ಚಾರ್ಮರಿ ಗಿರ್ಮರಿ ಪುರ ತಿಂತಾನೆ ಅದಾನ ಬೊಕ್ಕ ಬೊಕ್ಕ ಬಂಜಿಗೆ ಸಾರಿ ಇಜ್ಜ ಅಂದೆ ಲಾಸ್ಟ್ ಗಾನಾಗ ಯಾನು ಬುಲಿಪೋಡ್ ಜನಕ್ಲಿ ಡೈರೆಕ್ಟ್ ಪನ್ನೊಂದು ಅವು ಒಂಜಿ ಡೈಲಾಗ್ ಡೆಲಿವರಿ ಅನ್ಪನಾಗ ಬುಲಿಪು ಅಂದ್ ಹೆಂಗಾರು ಪನ್ಪನೇಡ್ ತುಂಬೆ ದುಃಖ ಬೈದಿನ ಅವ ಬೈದಿನ ಹೆಂಗೆ ಆ್ಯಕ್ಚುಲಿ ನಾನು ಬಡೌಟ್ ಬುಲ್ತಿದ್ದೀನಿ ಒಂದು ನಿಜ ಆತೀನಿ ದಾಲ ಯಾನು ನೆಕ್ ಸೇರ್ಸಾದ ಪನ್ಪಣತ್ತು ಮರ್ಕಡೆ ಬುಲ್ತಿದ್ದೀನಿ ಇತ್ತೆ ನಮ್ಮ ಬರ್ಪೇರು ಅವ್ರು ಇತ್ತೆ ಪಣ ಪೋತಿರಾಮ ಅಂಚ ಸೀನು ಅವ್ರು ಕೊಡಪ ನೀರು ಕೊಡಪನ ತಂದು ಗೋಯ್ಲು ಹೋಪಿನಿ ಗೋಯ್ಲು ಪೋತಿನ ಅರ್ಪಿರ ಅರ್ಪುಜೀರು ಅವಳು ಗೋಯ್ಲು ಬೂರ್ದು ಅರ್ ಸಾಯ್ಪುನ್ ಅಂಚಿನ ಸೀನ್ ಅವೇ ನಾನೇ ಅವು ಪಂಡು ಬುಲಿಪುನ ಒಂದು ಸೀನ್ ಬುಲಿಪು ಅವಾಗ ಪ್ರಾಂಪ್ಟ್ ಬೋಡೆ ಪನ ಒಂಜೇ ಶೋ ಆಪಿನ ಯುವಕ ಮಂಡಲದ ನಾಟಕವು ಅಂಚ ಅವು ಏನು ಸೆಲೆಕ್ಟ್ ಆಯ್ತೇನೆ ಊರುಡ್ದು ಪೋತಿನ ಸಿಟಿ ಬೈದಿನ ಹುಡುಗಿ ಇಲ್ಲಿ ಬಾರಿ ಶಾರಲ್ಲಿ ಆಕ್ಟಿವ್ ಅಂಚ ಸೆಲೆಕ್ಟ್ ಆಯ್ತು ಅಂಚ ಅವು ಪನೊಂದುಲ್ಲೇರು ಐದು ಬೊಕ್ಕ ಮಾಸ್ಟ್ರು ನಾಟಕ ಇವಾಗ ಪೂರೆಲ್ಲ ಪಂಡು ಇಂಚಿನ ಮಂತೆ ಮರ ಆ್ಯಕ್ಟಿಂಗ್ ಐ ಪ್ರಾಕ್ಟೀಸ್ಡ್ ಬಂತಿಜ್ಜಿ ಮರ ಆತು ಬುಲ್ತಿದ್ದಿ
ಸೂಪರ್ ಮಂದಿ ಅಮ್ಮ ಬಡ ಇಲ್ಲ ಸೀಕ್ರೆಟ್ ಅವಳು ಪ್ರಾಕ್ಟೀಸ್ ಇಲ್ಲ ಮೀನಿ ದಾಲ ಕೊರಪು ಜೇರಿಗೆ ಬೋಲ್ಬಾರ ಅಮ್ಮ ಬನ್ನಾಗ ಏನಿರು ಹೌದಾ ಮಗ ಅದು ಬಾಡೋಡು ಸೈ ಸೊ ಇಟ್ ವಾಸ್ ವೆರಿ ನೈಸ್ ಮಾಮ ಸೊ ಅಬತರ ಸಿನಿಮಾಗೆ ಇರ್ದಾದ ವಿಶೇಷ ಮನ್ಪಾರ್ ಪಂಡ ಜನಕ್ಲೆಗ್ ಎಂಜವ ಪನ್ಪಾರ್ ನಮ್ಮ ಸಿನಿಮಾಗೆ ಬತ್ತು ಕೊಡೋದು ದಾಲ್ ಅಬತರ ಐತೆ ಆಲ್ರೆಡಿ ಒಂಜಿ ನಮ್ಮ ಸಾಂಗ್ಸ್ ಭಯಂಕರ ಮಲ್ಲ ಹಿಟ್ಟು ಅಂತ ಬಿನ್ನೇರ್ ಬೈದಿನ ಅವು ಪಾನೀರ್ನ ಇಜ್ಜಿ ಇಂಕ ಆವತ್ತು ನಮಗೆ ಏತಾನೆ ಎಂಜಾಯ್ ಮನ್ಪ ನಮ್ಮ ಪ್ರಾಡಕ್ಟ್ ಅಂಡ ಅವೇನು ಕಲಾಭಿಮಾನಿಲು ಎಂಕ್ ಏತೋ ತಿಕ್ಕಿನಕ್ಲು ಬಂತು ಇಂಚಿನ ಪದ್ಯ ಮಾರ ಅದು ಮಾಸ್ಟ್ನ ಅಫ್ಕೋರ್ಸ್ ಪೂರಾ ಪದ್ಯ ಎಲ್ಲ ಎವರ್ಗ್ರೀನ್ ಅವು ಈನೆ ಮುಟ್ಟಲ ಅಂಚನೆ ಅವೇನು ಮಂತಿಜ ಸುಳ್ಳು ಮಂತಿಜಿ ಈ ಸಾಂಗ್ಸ್ ಡೆಫಿನೆಟ್ಲಿ ಕರೆಕ್ಟ್ ಅಂಚ ಐದು ನಕಲು ಅಭ್ಯಂಕರ ಮ್ಯೂಸಿಕ್ ಮಾಡ್ತೀನಿ ಸೊ ಅವೊಂಜಿ ಭಯಂಕರ ಖುಷಿ ಬೊಕ್ಕ ನೆಟ್ ನಮ್ಮ ನೆಟ್ ದುಂಬೆ ಎಂಚ ತೆಲ್ಪದನ ಅವೇ ರೀತಿ ನನಲೆ ಕೂಡ ಒಂದು ಸ್ಟೆಪ್ ಜಾಸ್ತಿ ದಯಬನಾಗ ನಾನ್ ಸ್ಟಾಪ್ ಕಾಮಿಡಿ ಕೋರೋಡು ಪನ್ಪನ ಉದ್ದೇಶನೇ ಮಂತಿನ ಪಿಕ್ಚರ್ ಡೆಫಿನೆಟ್ಲಿ ಜನಕ್ಲೆಗ್ ಎಂಟರ್ಟೈನ್ಮೆಂಟೇ ಉಪ್ಪೋಡು ಪನ್ಪು ನಾನು ಅವು ನೆಟ್ ಸುಳ್ಳಾಪುಜಿ ಪ್ರತಿ ಒರಿಲ ಬೊಕ್ಕ ಕಂಪ್ಲೀಟ್ ಪ್ಯಾಕೇಜ್ ಉಂಡು ನೆಟ್ ಅವು ಏನಿರ್ತದೆ ಅವರ ಜನಗಳು ಖಂಡಿತ ಬತ್ತು ತೂಪೇರು ಪನ್ಪನ ಧೈರ್ಯ ಎಂಕೊಂಡು ನಿಕ್ಲೇನು ಖಂಡಿತವಾದ ಎಂಕ್ಲೆ ಎಂಟರ್ಟೈನ್ ಮನ್ಪ ಪನ್ಪನಲ್ಲ ಧೈರ್ಯ ಎಂಕ್ಲೆ ಉಂಡು ಸೊ ಜುಲೈ 1ಗೆ ಮಾತ್ರ ಜುಲೈ 1ಗೆ ಬರೋಡು ಪಿಕ್ಚರ್ನ ಗೆಂದಾದ ಗೊರುಡು ಥ್ಯಾಂಕ್ ಯು ಸೋ ಮಚ್ ಮಾಮ ಇರ್ನ ಟೈಮ್ ದತ್ತಿದೆ ಎಂಕ್ಲೆಗ್ ಬರ್ತೀನಿ ಎಂಕಲ್ನ ಅಬತರ ವಿತ್ ಅಬತರ ಸ್ಟಾರ್ಸ್ಗೆ ಸೊ ವೀಕ್ಷಕರೇ ಸಾಯಿ ಮಾಮ ಪಂಡಿಲ್ಲಗನೆ ನಮ್ಮ ಅಬತರ ಸಿನಿಮಾ ನಿಕ್ಲೆಗೋಸ್ಕರ ಮಂದಿನಂಚಿನ ಸಿನಿಮಾ ಫುಲ್ ಎಂಟರ್ಟೈನ್ಮೆಂಟ್ ಬೇತೆ ಬೇತೆ ರೀತಿಯ ಅಬತರ ಕಟ್ಟದ ಎಂಕಲ್ ನಿಕ್ಲೆ ತೆಲ್ಪ ಇರೋಲ್ಲ ಸೊ ಜುಲೈ 1ಗೆ ಮಿಸ್ ಮಂತ್ ಬಂದೆ ನಿಕ್ಕಲ ಮಾತ ಥಿಯೇಟರ್ಗೆ ಬರ್ತದೆ ಎಂಕಲ್ನಂಚಿಂದ ಕಲಾವಿದರಿಗೆ ಅಂಚನೆ ಟೆಕ್ನಿಷಿಯನ್ಗೆ ಅಂಚನೆ ಟೀಮ್ಗೆ ಅಂಚನೆ ಅಬತರ ಸಿನಿಮಾಗೆ ನಿಕ್ಕಲ್ನ ಆಶೀರ್ವಾದ ಸಪೋರ್ಟ್ ಪಡಂದೆ ಅನ್ಕೇನೆ ಸೊ ಕುಡಾರ ನೆಕ್ಸ್ಟ್ ಎಪಿಸೋಡ್ ಕೂಡ ಎಂಕಲ್ನ ಅಬತರ ಸ್ಟಾರ್ನೊಟ್ಟಿಗೆ ಬರ್ಪೆ ಆತ್ನಾಟ ಥ್ಯಾಂಕ್ ಯು